ಅಜ್ಜ ಫೋನ್ ಬರೋನುಂಡು. ಹಲೋ ಅಂದ ಬಾಲೆ ಭಾರಿ ಎಡ್ಡೆ ವಿಷಯ ಮಸ್ತ್ ಖುಷಿ ಅಂಡು ಬಾಲೆ. ನಮ್ಮ ಬಾಲೆ ನಿನ್ನ ಅಮ್ಮ ಪದ ಪನ್ಪುನೆಟ್ ಮಲ್ಲ ಮಾನಾದಿಗೆ ತಿಕ್ಕುದುಂಡಿಗೆ ಬಾಲೆ. ನಿನ್ನ ಅಮ್ಮಗ್ ಮಾನಾದಿಗೆ ತಿಕ್ಕೋಡ ಅಂಡ ಐಕೆನ್ನ ಧನಿಕುಲ್ನ ಋಣ ಉಂಡು ಬಾಲೆ. ಅಂದ ಅಜ್ಜ ಧನಿಕುಲು ಏರು ಧನಿಕುಲ್ನ ಋಣದಾದ. ಕಾಡೊಟ್ಟು ಗುತ್ತುದಿಲ್ಲು ರಾಮಚಂದ್ರರು ಬಾರಿ ಎಡ್ಡೆ ನರಮಣಿ ಊರ್ದಗಲಿಗೆ 6 ಪಂಡ ಅಂಡು ಅರಡ ಪಂಡ ಎಂಚಿನ ಸಮಸ್ಯೆಗಳ ಪರಿಹಾರ ಆಪುಂಡು. ಊರ್ ಮಾತಾ ವಿಷಯಗಳ ಬಿರಿ ಸಹಾಯ ಕೊಡ್ತು. ಅರೆಗ್ 3 ಜನ ಬೇಲೆದಗಲು ಐಟ್ಲ ಯಾನೋರಿ ಮೂಜಿ ಜನಟ್ ಒರಿ ಸೀಂತ್ರಿದಾಯೆ. ಭಜರ್ ಪಾಡಿ ಅನ್ನ ಸುಂದರ ಪಾಡಿ ದರಿಕುಲೆ ಒಂತ ದರಿಪುಲ ಅವಡಿತ್ತು ಮರಿಯಲ್ಲವು ಹೌದು ಗೊಬ್ಬರದೆ ಪರ ಬಟ್ಟಿ ಅವಡಿತ್ತು ಪೇಟೆ ದಂಚಿ ಪೋರಿತನ ಪತ ಬರೋಡಿಯಾ ಮಗಕ್ಕೆ ಪೇಟೆ ದಂಚಿ ಪೋವಾರ ಉಂಡು ಬಿದಾಡೊಂದುಲ್ಲೆ ಬತ್ತಿರ ದರಿಕುಲೆ ಇಂದ ಪೇಟೆ ಹಿಡಿದು ಬಂದಾಗ ಬಟ್ಟಿ ಬತ್ತಬಲ್ಲ ಅವ ದನಿಕುಳೆ ದಾದಯ್ಯ ಎಲ್ಲಂಜೊಂಜಿ ರಜೆ ಬೋಡಿತ್ತಂಡು ನಮ್ಮ ಮಗಳು ಪದ ಪನ್ಪಿಟ್ಟು ಬಾರಿ ಸಾರುಲ್ಲಾನು ಅಂಚೆ ಎಲಂಜಿ ಪದ ಪನರುಂಡು ಅಂಚೆ ಪದ ಪನ್ಪಿನ ಮಲ್ಲ ಮಲ್ಲ ಗುರ್ಕಾರ್ಲು ಬತ್ತದು ಏರ್ನ ಎಡ್ಡೆ ಹಾಪುಂಡು ಅಕ್ಲೇನು ಪೆಜ್ಜಿದು ಅಗ್ಲೆಗ್ ಅವಕಾಶ ಕೊರ್ಪೆರಿಗೆ ಅಂದ ಮಾಂಕು ಓ ನಿನ್ನ ಮಗಳಿಗೆ ದೇವರೊಂಜಿ ಎಡ್ಡೆ ಅಭ್ಯಾಸ ಕೊಡ್ತೀರಿ ಎನ್ನ ಬೆರಿಸ ಏಪೋಲ ಇಪ್ಪುನು ಮಾಂಕು ಬಲ ಉಲಾಯಿ ಬಲ ದೇವರಿಗೊಂಜಿ ಕೈ ಮುಗಿಕ್ಕ ಓ ಮಾಂಕು ಚಾಪಾರ ಬರ್ಪುಚಾರ. ಬತ್ತಮ್ಮ ಬತ್ತ ಬತ್ತ ತನಿಕುಲೆ ಓಡು ಸನ್ಮಾನ ಅದು ಬತ್ತನ ಬಾರಿ ಮಲ್ಲ ಎಡ್ಡೆಣ್ಣೆನಾ ಬೇಗ ಸನ್ಮಾನ ಮಂತನ ನೆಗ್ 2 ಜನ ಬೇಲೆದಾಗ ಸರಿಯಾತನ್ರಿ ದೇ ಗೋಪಾಲ
ಈ ಅಲ್ಪದಾದ ಮಲ್ಪುನಿಯ ನೀಡೇ ಬಲ ಹೆಂಗ್ ಮಲ್ತಿನ ಸನ್ಮಾನ ತೂಲ ತನಿಕುಲೆ ಒಂಚೂರು ಪಾತೆರೆ ಇತ್ತು ತನಿಕುಲೆ ಕೋಡಿ ಎಣ್ಣ ಮಗಳು ಪದ ಪನ್ಪುಣಿಟ್ಟು ಗೆಂದಿಯಲ್ಲ ತನಿಕೊಂಡ ಬಾರಿ ಎಟ್ಟೆ ಅಂದ ಮಾಂಕು ಅಂಚೆಂಡ ಇಲ್ಲಡದ ಬತ್ತು ಪಾತಿರ್ದು ಬಾಡ್ ಹೌದು ನಿಖಿಲೆ. ಪಪ್ಪ ಯಾನ್ ದನಿಕೊಳ್ಳ ಪಾತೆರ್ದು ಬರ್ಪೆ ಅಪ್ಪ ಬರ್ಪೆ ಮಗ ಜಾಗ್ರತೆ. ಇದು ರಾಯ್ಪೋತನ ಕೆಲಸ ನಟ್ಟು ಯಾನು ತೋಟದ ಹಂಚಿಬೋದು ಅತ್ತನ ಬಳ ಕೈ ಕಡ್ದೆಕ್ಕ ಇನಿ ಸಂಬಳತ ಹ್ಞೂ ಅಂದತ ಪೊಯ್ ಪೈ ಗೋಪಾಲ ಬರ್ತದೆ ಒಂಜಿ ಗೋಣಿ ತಾರಾಯುಂಡು ಪತಂಪೋಲ ದಾಯ ಪಂಡ ನಿನ್ನ ಮಗಲ್ನ ಬಿರ್ಸತ್ಗೆ ಎಂಕ್ ಮಸ್ತ್ ಖುಷಿಯಾಂಡು ಐಕಂಜಿಯನ್ನ ಎಲ್ಲೇ ಉಡುಗೊರೆ ಹಂಡೆರೆ ದಾಯಿಂದು ಮಾತ ಹೀರೆಂಗ್ಲಿ ಕೊರ್ಪಿನ ಮೋಕಿನೇ ಮಲ್ಲ ಬೇಳೆ ದಕ್ಲಿಕ ತೂವಂದು ಇಲ್ಲ ದಕ್ಲಿಕ ತೂಪರತ ಅವೇ ಯಾವು ಸೋಗೇನು ಪೂರ ಕಟ್ತದೆ ಮುದೆಲ್ಗೆ ಪಾಡ್ಲಿ ಅಲ್ಪ ಕಣಿದೆಪ್ಪನಾಗ ಜಾಗ್ರತೆ ಪೈಪ್ ಉಂಡು ಹೌದು ನಿಖಲೆ ಸರಿ ಎರಡು ಕಟ್ಟ ಪಜಿರು ಜಾಸ್ತಿ ಮಲ್ಪ ಅವ ಮಿನ್ಕುನ ಪುರ ಬಂಗಾರತ್ತಂದು ಗೋಚರ್ಗೆ ಇಪ್ಪಡು ಮಾಂಕು ನಾನೊಂಜಿ ನಿನಡ ಸತ್ಯ ಪಣದುಲ್ಲೆ ಮಾಂಕು ನಂಬರ ಬಂಗಾವು ದಾದ ಸತ್ಯ ಮೋನೆಗಾಯಿನ ಪೆಟ್ಟುನ್ ತೂವರ ಕನ್ನಡಿ ಬೋರ್ಡು ಮಾಂಕು ಆಂಡ ಅಂಗೈಗಾಯಿನ ಪೆಟ್ಟುನ್ ತೂವರ ಕನ್ನಡಿ ಬೋರ್ಚತ ವರ ಸಾರಿ ಬೋರ್ಡ್ ಪದ ಪನ ಮಾರಾಯ ಕೋಡಿಡ್ದಕ್ಕ ಒಂಜಿನ ಮೂಣೆ ಇಲ್ಲ ದಾದ ವಿಷಯ ಪಣೆ ತದನ ದೆಂಗಾದಿ ಒಂದುಲ್ಲ ಮುಚ್ಚಿದಿನ ಬಾಯಿಗೆ ಪಾಂತೆಲು ಬೂರ್ಜಿಂದಿ ಎನ್ನಿದಿತ್ತಂಡ ಕೆಲವರ ಪಾಂತಿರು ಬಾಯಿ ಬುಡ್ಪದ ಗೋಪಗೆ ಯಾನಿ ಪೊರ್ತಿಗೆ ಕಾತೋ ನಿತ್ತೆ ಕೋಡೆ ನಿನ್ನ ಮಗಳೇನು ಉಲೈಲಿ ಎತ್ತದು ದಾದ ಮಾತ ಕೊರ್ತೇರು ದಾದ ಮಾತ ಪಾತಿರ್ದೇರು ಒಂದು ಪೂರೆಯನ್ನ ಕಣ್ಣಾರೆ ತೂತೆ ದಾದ ಕಣ್ಣಾರ ತುಯಿನ ಪಂಪೆ ಬಾಲೆ ನನ್ನ ಮಗಲ್ನ ಮಂಡೆ ತಿರ್ಗದು ಸೀರೆ ಪಣವ ಪುರ ಕೊರ್ದು ಆಯನ ಮಗನ ಮಿತ್ತು ಮೋಕೆ ಪುಟ್ಟ ಎಲಕ ಮಂತೇರು
ನೆನ್ನು ಪೂರೆ ಅಂತ ಓದಿತ್ತೆ ಪೂರ ವ್ಯವಸ್ಥೆ ಎನ್ನ ಮಗೆ ಮಲ್ಪಿ ಏನು ಇಲ್ಲ ಮೂಲು ಪಾತ್ರಿನ ವಿಷಯ ಬೇತಿ ಏರಿಗಳ ಗೊತ್ತಾರ ಬಲ್ಲಿ ನಮ್ಮ ಮಲ್ತಿನ ಬೇಲೆ ಒಂಜಿ ಕೈಗೆ ಗೊತ್ತಾಂಡ ಬುಕ್ಕೊಂಜಿ ಕೈಗೆ ಗೊತ್ತಾರ ಬಲ್ಲಿ ನಿಕ್ಲೆಂಚ ಪಂಡರಂಚ ಕುರುಡೇರ್ನ ರಾಜ್ಯಡು ಒಂಜಿ ಕಣ್ಣದೇಲ ರಾಜ್ಯಗೆ ಅಂಚೆನೆ ಇಲ್ಲಲ ರಾಜ್ಯ ಎತ್ತನಲ್ಲ ಯಾನೊರಿ ಪೂರಳತು ಒಂದಿಪ್ಪೆ ಮಾಂಕು ಮುರಾಣಿ ಕೇಂಡ ಕೆಲಸದ ನಡುಟು ದೂರ ಪೋತು ನಾನು ಐಕ್ಯ ಅನ್ನಿ ಸುಳ್ಳು ಬಂಡೆ ತೋಟಗೆ ಪೋತು ನಾನು ಇದು ರೈ ಪೋತನ ಕೆಲಸ ನಡುಟು ಯಾನ್ ತೋಟ ಹೋದತ್ತನೆ ಯಾನು ಪೋಯಿನ ದನಿಕುಲ್ಲ ಸೀಂತ್ರಿ ಬುದ್ಧಿ ತುವಾರ ಎನ್ನ ಬೆರಿಸ ಏಪೋಲ ಎಪ್ಪುನು ಮಾಂಕು ಅಂಚೆಂಡ ಇಲ್ಲಡರ ಬತ್ತು ಪಾತಿರ್ದು ಪಾಡ್ ಹೌದು ನಿಕ್ಲೆ ಒಂಜಿ ಗೋಣಿ ತಾರಾಯುಂಡು ಪತಂಪೋಲ ದಾಯ ಪಂಡ ನಿನ್ನ ಮಗಲ್ನ ಬಿರ್ಸತಿಗೆ ಎಂಕ ಮಸ್ತ್ ಖುಷಿಯಾಂಡು ಐಕಂಜಿ ಎನ್ನ ಎಲ್ಲೆ ಉಡುಗೊರೆ ಬುಗ ದಾಯ ಬೋಡಿಯ ನಮ್ಮಂಚಿನ ಪಾಪದಗಳಿಗೆ ಈ ಪದ ಪನ್ಪುನಾಗೆ ನಳಿಪುನಾಗೆ ಉಂಡು ಮಾತ್ರ ನಮಕತ್ತು ಗೊತ್ತಾಂಡ ಮಣಿಪನೆ ಕುಲ್ಲರ ಪೂಜ ಈ ಸಾದಿರಿ ಇತ್ತನಾಗ್ಲಿ ಏರ್ಲ ಸಾರಿ ಇಜ್ಜಿ ಪೊರ್ತಿಜ್ಜಿ ರಾತ್ರಿ ಬಗೆಲಿಂದ ಇಜ್ಜಿ ಒಡೆ ಒಡೆ ದೂರದ ಸಾದಿಗೆ ಪೋಡು ಪುಗ ಪರಿತಿಲ್ಲದಾಗಲ್ಲ ಸಂಬಂಧದಾಗಲ್ಲ ಒಟ್ಟುಗೆತ್ತನಗಳ ಬಾಯ ಹಿಡಿದು ಪೆದಮುಖೆ ನೋಡು ಆ ಅಂಚಾಗೆ ಬಳಿ ಇಂಚಾಗೆ ಇಂಚಿನ ಕೆಲವು ಪಾತ್ರೆಗಳು ಬರ್ಕೊಂಡು ಏರ ಮುರಣಿ ಪಂಡೇರು ನಿನ್ನ ಮಗಳು ಪದ ಪಂಡಾಗ ಮಾತ್ರ ತಿಳಿಪಿರು ಇಂಚಿನ ಪಾತ್ರೆಗಳು ಕೇನೋಡ ನಿನ್ನ ಮಗಳು ಪದ ಪಂಡದು ದಾದ ಸಾಧಿಸ ಓಡುಂದುಲ್ಲಲು ಪದ ಪಂಪುನ ಪೊರ್ತುಡು ದಾದನ ಬೇಲೆ ಮನ್ಪಲ ಬೇಲೆ ಅಂಡಲಾಪು ಈತು ಪುರ ಆರ ಕಾರಣ ನಿನ್ನ ಮಗಳು ಪದ ಪನ್ಪಾಟಿಗೆ ಸುರೂಕು ಮಗಳು ಪದ ಪನ್ಪುನ ಏನು ಉಂಟಲ್ಲ ಪೂರ ಸರಿಯಾಪುಂಡು ನನನಿಕ್ಕು ಮಂಡೆ ಬೆಚ್ಚಿಜ್ಜಿಯ ದಯಪಂಡ ನಿನ್ನ ಮಗಳು ಎಡ್ಡ ಪಾರ್ಟಿಗೆ ಪೋಯಲತ್ತ ಎನ್ನ ಮಗಳು ನನ್ನ ಪದ ಪಂಪುಜಲ್ ಮಿಂಕುನ ಪೂರ ಬಂಗಾರ ದನಿಕುಲು ಇಂಚ ಮನ್ಪೇರು ನೀನು ಇಜ್ಜಿ ಇತ್ತ ಸಮ ಮಂಡೆಗೆ ಪೋಂಡು ಮಾಂಕುಗು ಒಂಜಿ ಪೂರ್ದು ಮಾಲೆ ಅಪ್ಪುಜಿ ಐಕ್ನ ಮೇಲೆ ಒಟ್ಟಾಕ ಧನಿಕುಲೆ ಓ ಧನಿಕುಲೆ ಓಲ ರೇ ಓ ಮತ್ತೆ ದಾದಾಡಿಯ ఈయన మగనేది మస్తు ఉపకారండి అప్ప ఇంక మళ్ళా మళ్ళా పద పంపినకు నోటిಗೆ పద పండ్ర అవకాಶ ತಿಕ್ಕಂಡು ಈ ಅವಕಾಶ ತಿಕ್ಕರ ದನಿ ఒక ధనికుల మగినే కారణ ಇಂದ ಬತ್ತೋನು ಇಂದ ಒಂದು ಖರ್ಚಿಗೆ ಇಪ್ಪಾಡಿ ದೇವಿ ರೆಡ್ಡ ಮಲ್ಪಾಡಿ ಈತ ಪೂರ ಬೊರ್ಚಿ ಧನಿಕುಲ ನಿಕ್ಲನ ಆಶೀರ್ವಾದ ಇತ್ತಿಲ್ಲ ಯಾರು ಇಂದ ನೀನನ್ನು ಒಂದು ಎಡ್ಡೆ ಸ್ಥಿತಿಗೆ ಮುಟ್ಟವನ ಬೇಲೆ ಎಂಕ್ಲೇನ ತರಬೇಚ ಮಲ್ಪೊಡ್ಸಿ ಐಕ್ ಪೂರ ವ್ಯವಸ್ಥೆ ಎನ್ನ ಮಗೆ ಮಲ್ಪಿ ಏನು ಇಲ್ಲ ಈ ಕಾಲಿ ಆಯ ಪನ್ಲೆಕಕ್ಕೆ ಎಂಡ ಯಾವ ಮೂಲು ಪಾತ್ರಿನ ವಿಷಯ ಬೇತಿ ಏರಿಗಳ ಗೊತ್ತಾರ ಬಲ್ಲಿ ನಮ್ಮ ಮಲ್ತಿನ ಬೇಲೆ ಒಂಜಿ ಕೈಗೆ ಗೊತ್ತಾಂಡ ಬುಕ್ಕೊಂಜಿ ಕೈಗೆ ಗೊತ್ತಾರ ಬಲ್ಲಿ ಕ್ಲೆಂಚ ಪಂಡರಂಚ ಒಂದು ಮಾತ ಎನ್ನ ಮಗರ್ದಲತ್ತು ಎನರ್ದಲತ್ತು ಪೂರ ದೇವೇರ್ನ ಧನಿಕುಲೆ ಈರ್ನ ಉಪಕಾರ ಜ್ಞಾನಿ ಏಪಾಳು ಚಿರೋರಣಿ ಆದಿಪ್ಪೆ ಬುರ್ಚಿ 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 ಅವು ಪೂರ ದೇವರಿಗೆ ಹನ್ನೆರಡು ದೇವರ ಮಿತ್ತಿ ಇದು ನಂಬಿಕೆ ಇದು ಪಾತಿರೊಂದುಲ್ಲೇರು ಪಣ್ಣಗ ಇಂಕ ಆಯ್ನ ಮಿತ್ತಿದ ಅದನ್ನ ಸಂಶಯ ಬರೊಂದುಂಡು
ಹಾಯ್ ಪಲ್ಲೆಕಣೆ ಆತನ ಅಣ್ಣರು ಶಕ್ತಿ ಎದುರ್ದು ಈತ ನಂಬಿಕೆಡು ಪಣೇರು ನೆಟ್ಟು ದದನ ಆಯ್ನ ಕುತಂತ್ರುಂಡು ಕೆನ್ನ ಯೋಚನೆಗೆ ನೀವು ಉತ್ತರ ತಿಕ್ಕಂಡು ಅಪ್ಪ ಯಾನ್ ಖುಷಿತ ವಿಷಯ ಪನರ ಬನ್ನಗ ಗೋಪಾಲಣ್ಣನ ಮಗಳು ಸಿಕ್ಕಲು. ಹಾಯ್ ರಿತೀಶಾ. ಹೇ ರಿತೀಶಾ, ನಿಕ್ಕೊಂದು ವಿಷಯ ಗೊತ್ತುಂಡ? ಯಾನ್ ಪದ ಪನ್ಪುನೈಟು ಸುರುತಾಯಿನ ಮುಡು ಗೆಂಗೆ ದಾದಾಂಡಿ ರಿತೀಶಾ ಈ ದಾಯ್ ಬುಲಿಪುನ ಎಂಕ್ ಪದ ಪನರ ಮಸ್ತ್ ಆಸೆ ಉಂಡುಯಾ. ಇಂಚನೆ ಇಲ್ಲಲ್ ಪದ ಪನ್ನಗ ಅಪ್ಪ ಬತ್ತ ನೆರ್ಪೇರು. ಯಾನ್ ಪದ ಪಂಡ ಮಾತೆಲ್ಲ ತೆಲಿಪೇರಿಗೆ ಮಾತೆಲ್ಲ ಬಲಿಪೇರಿಗೆ ಅಂಚ ಇಂಚ ಪಂದು ನೆರ್ಪೇರು. ಈ ಲಕ್ಕಿ ಅತ ನಿಕ್ಕ ಅಪ್ಪ ಏಪಲ ಬೆರಿಸಾಯ ಆದುಲ್ಲೇರತ. ಅಪ್ಪ ಎಂಕ್ ಸುರುದೆ ಬೆರಿಸಾಯ ಆದುಲ್ಲೇರು. ನಿನ್ನ ಅಪ್ಪ ಏಪಾಂಡಲ್ ನಿಕ್ ಬೆರಿಸಾಯ ಆಪೇರು. ಆಂಡ ಈ ಪದ ಪನ್ಪುನೇನು ಬುಡುರ್ಚಿ ಏರ್ನ ಪಾತೆರಿಗ್ಲ ಕೆಬಿಕೋರ್ಚಿ. ಕೆಲವು ಎಡ್ಡೆ ಪಾತೆರ್ನಕ್ಲ ಕೆಬಿಕೋರ್ನ ಯಾರು ಯಾನ್ ಬರ್ತೆ. ಅಪ್ಪ ಯಾನಾಲೆಡ ಪಾತೆರ್ ಬನ್ನಗ ಆಲಪ್ಪಲ ತಿಕ್ಕೇರು. ಇನಿಕ್ಕೆ ಕೋಡಿ ಎತ್ತುಂಡು ನಿನ್ನ ಪದ ಪನ್ಪಾಟಿಕೆ ನಿನ್ನ ಅಮ್ಮೆರೆಗು ಕಾಯರ್ದ ಮರ್ದು ಬಿಡ್ತೆ ಅಣ್ಣ ಜನ್ಮಡು ನಿನ್ನನ್ನು ಪದ ಪಂಡ್ರೆ ಬಿಡು ಪೂಜೆ ಇಲ್ಲ ಮಣಿಪನೆ ಹುಲ್ಲರ ಆ ಪೂಜ ನಮಕೊಂದು ಮಾತ ಬೋಡ ಪಣು ಗೋಪಾಲಣ್ಣಿ ಇಂಚ ಮಾತ ಪಂಡೇರ. ಗೋಪಾಲೆ ವೈಕ್ಲ ತಿಕ್ಕಾಡು ಮೊಕ್ಕುಲು ಎನ್ನೆರ್ದು ಹುಷಾರುಳ್ಳೇರು ಅಣ್ಣೆರ್ನ ಪಿರವಡೆ ಬರ್ತದೆ ಅಟ್ಟಣೆ ಮಂತದೇರು. పొడిచండి పొడిచి ಮಾತೆರ್ಲ ನಿನಲೆಕನೆ ಉಲ್ಲೇರ ನೆನ್ಯೋರ್ಚಿ ನಿನ್ನ ಮಂಡೆ ಡಡ್ಡರ್ದು నేను ಸುರುಕುದೆಪ್ಪು ದಾಯ್ ಪಂಡ ಹೂವಿ ವಿಷಯನ ತುಂಡಲ ನಿನ್ನ ಮಂಡೆ ಡಡ್ಡರ್ನ ಕುಟ್ಟೆಲ್ ಪಾಂಬಜಿ ಕಣ್ಣಿ ಎದುರು ಅಡ್ಡಾನಗ ನಿಕ್ ಪೂರಳ ಪಾಂಬಜಿ ಪತ್ತಿಲಗ ತೋಜುನು ಸುರುಕು ಐನ್ ನಿರ್ಮಲ ಮಂತೋನು. ಒಂಜಿ ಮರ ಕೊರ್ಪಿ ಫಲೋಟು ಗೊತ್ತಾಪುನಿಗೆ ಆ ಮರ ಏತ್ ನಿರ್ಮಲ ಉಂಡು ಬೊಕ್ಕ ಆ ಫಲ ಏತ್ ಎಡ್ಡೆ ಉಂಡು ಅಂಚೆನೆ ಈ ಎಂಚಂದು ನಿನ್ನೆಡ್ದೆ ಗೊತ್ತಾಂಡು. ಈ ಸೀದ ಉಲೈಬು ನಿಕ್ ಒಂದು ಮಾತ ಬುಡ್ಚಿ ತನಿಕುಲೆ ದಾತುಬ್ನ ಪಾಡ್ಗ ನಮ್ಮ ತೋರಿಪಾಟಿಗೆ ಮಾರ ಬೋಡ್ ಪೂಜೆ ನಾನು ಏ ಬೊಬ್ಬೆ ಉಂಟಲ್ಲ ನಿನ್ನ ಒಂಜಿ ಪಾಪದಿಲ್ಲದ ಪೊನ್ನಾವಡು ಆನಾವಡು ದಾದನ ಸಾಧಿಸವಡು ನಾಲ್ಜಂತ ಬಾಯಿಡು ಪುಗರ್ತದ ಪಾತೆರಗೆ ನೋಡೊಂದು ಭಾರಿ ಬಂಗೋಡು ಪದ ಪನ್ಪುನ ನಲಿಪುನ ದಾದನ ಕತೆ ಬರೆಪುನ ರೂಢಿ ಮಲ್ತೊಂದು ಇಪ್ಪುನಾಗ ನಮಕ್ಲೆಗ್ ಬೆರಿಬಲ ಗುರುಡು ಅವಳ ಆಯ್ಜಿಂದ ಮಣಿಪಂದ ಗುಲ್ಲೋಡು
ಅವು ಬೊಡ್ದು ಅಕಲೆಗ್ ದೇವೇರ ಕೊರ್ತಿನ ಉಡುಗೊರೆಗ್ ಬೊರ್ಚಾಂಜಿನ ಪಾತೆರ ಪಂಡದು ಅಕಲ ಮನಸ್ಸಿಗೆ ಬೇನೆ ಕೊರ್ಪುನತ್ತು. ಆಲೊಂಜಿ ಕಲಾವಿದೆ, ಕಲಾ ಮಾತ ಶಾರದೆನ ಪ್ರತಿರೂಪ. ಆ ಕಲೆಕ್ಕೆ ಏಪಲ ಈ ಮರ್ಯಾದೆ ಕೊರ್ಲ. ಅಪ್ಪ ಆಲೆಗ್ಲ ಎನ್ನ ಲೆಕ್ಕನೆ ಪದ ಪಂಡ್ರ ಸಣ್ಣ ಅಪ್ಪನೇ ಒಂಜಿ ಕಲೆಕ್ಕು ಬೆಲೆ ಕೊರೆಂದಿನಿ ಮಗಲೆಗ್ ಪದ ಪನರ ಅವಕಾಶ ನೀ ಇಂಚಿತ್ರ ನಂಜೆಲ್ಲೇರು ನಡ ಕೊಡಿ ಪರವಲ್ಲಿ ನಿಕ್ ಒಂಜಿ ಅವಕಾಶ ಕೊರೊಂದುಲ್ಲೆ ಬದುಕಲ. ಎನ್ನ ತಪ್ಪಾಂಡಣ್ಣೇರೆ ಎಂಕಿ ನೀ ಸ್ಥಿತಿಗೂ ಬರಡಾಂಡ ಎನ್ನ ಮಂಡಿಡ ಅಡಾಡ್ದನ ಕುರ್ತೆಲು ಪಾಬಂಜಿಡು ಐನು ದೇಕ್ಕದು ನಿರ್ಮಲ ಮನ್ಪೆ ಇಂಚನೆ ಕಲಾ ಮಾತೆ ಶಾರದೆನ ಪ್ರತಿರೂಪ ಕಲೆಕ್ ಮರ್ಯಾದಿಲ ಕೊರ್ಪೆ ಎಂಕ್ ಅರ್ಥ ಆಡ್ದಾನೆ ಕುಲೆ ಯಾನು ಕುಡೋರ ಪಣಂದುಲ್ಲೆ ಕಲೆಕ್ ಬೆಲೆ ಕೊರ್ಲ ಕಲಾವಿದರಿಗೆ ಬೆರಿಸಾಯ ಕೊರ್ಲ. ಎನ್ನ ಮಗಲೆಗ್ ಬೊಲೆಕಾನೆ ಪದ ಪಂಪುನ ವಾಡಿಕೆ ಉಂಡು ಎಡ್ಡೆ ಪುಗಾರ್ತದ ಕಲಾವಿದೆ ಅವಡಾದು ಇನ್ನಿರ್ ದುಃಖನೆ ಬೇರಿ ಬಲ ಕೊರ್ಪೆ ಅವು ಈ ಪನ್ಲೆಗ್ ಇಜ್ಜಿಯ ನೆತ್ತ ಸೂತ್ರಧಾರಿ ಮಿತ್ತು ಉಳ್ಳೇರು ಪದ ಪನ್ಪಿನ ವಾಡಿಕೆ ಅಲೆಗ್ ಬಿಡ್ತಿನ ನಿನ್ನ ಬೇಲೆ ಬೆರಿಸಾಯ ಕೊರ್ಪುನ ಎಡ್ಡೆ ಪಾತೆರೋ ಕೆಪಿ ಕೊರ್ಲ ಏರಾನ್ ಲಾಲೆಗ್ ಬೊಡ್ಚಾಂದಿನ ಪಂಡ ಈ ಕೆಪಿ ಕೊರಡ್ಚಿ ಬಾಕಿ ದಾಖಲೆಗೆ ಮಣಿಪಂದಿ ಇತ್ತಂಡ ಯಾವು ಆಕಲ ಅರ್ಥವಂತ ಒಂದು ಬೇರು ಏರಾಂಡಲ ಒಂಜಿ ಸಾಧನೆ ಮಲ್ಪರ ಪೋನಾಗ ಕಾರು ವೈಪುನಕಲು ಸುಮಾರು ಜನ ಇಪ್ಪೇರು ಅವು ನಮ್ಮೊಟ್ಟಿಗೆ ಇತ್ತನಕಲು ಆದಿಪ್ಪು ಸಂಬಂಧದಕಲು ಆದಿಪ್ಪು ಮುಟ್ಟದಕಲು ಆದಿಪ್ಪರ್ಲ ಯಾವು ಇಂಚಿನ ಸಾದಿಡು ನಮ್ಮಕಲು ಏರು ಪಣದು ಬಾರಿ ಮುಟ್ಟಡೇ ಗೊತ್ತಾಪುಂಡು. ಸರಿ ಅಣ್ಣ ಯಾನ್ ಬರ್ಪೆ ಯಾನ್ ಬದಲಾಯ ನೆಕ್ಕು ಪೂರ ಕಾರಣ ಈರೆ ಅಣ್ಣ ಈ ಮಾತ್ರ ಅತ್ತು ನನ್ನ ಮಾತೆರ್ಲ ಬದಲಾಪೇರು. ಸರಿ ಸರಿ ಎಲ್ಲೆಡ್ದೊಕ್ಕ ಬೇಲೆಗೆ ಬಲ ನನ್ನ ಸೇಂತ್ರಿ ಮಲ್ಪನತ್ತು ಈರ್ನ ಸೀಂತ್ರಿಗುಂಡತೆ ದನಿಕುಲೊಂಜಿ ಎಡ್ಡೆ ಬುದ್ಧಿ ಬಂಡೀರು. ಬಲೆ ಆರು ಪಣ್ಣ ಬುದ್ಧಿಗು ನಿನ್ನ ಅಮ್ಮಗು ಎಡ್ಡೆ ಮಾನಾದಿಗೆ ತಿಕ್ಕಂಡು ಈರ್ನ ದನಿಕುಲು ಎಡ್ದು ಮಸ್ತ್ ಉಪಕಾರ ಅಂಡಜ್ಜ. ഒരു ജീവനട് സാധന മൻപര പോനಗ ನಮ್ಮೊಟ್ಟಿಗೆ ಇತ್ತಿನಕ್ಲು ಸಂಬಂಧದಕ್ಲು ತರೆಕ್ ಬತ್ತಿಲೆಕ ಪಾತೆರ್ದು ನಮ್ಮ ಸಾಧನೆದ ಸಾಧಿನ ತಪ್ಪರಗೋಸ್ಕರ ಅಂಚೆನೆ ಜಯದ ಮೊಟ್ಟುಲೆನ ಏರ್ನಗ ಕಾರು ಒಯ್ಪುನಕ್ಲು ಸುಮಾರು ಜನ ಕಾತೊಂದಿಪ್ಪೆರು. ಸಾಧನೆದ ಹಠಪತ್ತಿನ ವೀಕ್ಷಕರೇ ನೆನಪಿಪ್ಪಡು ಈತ ಪೂರ ಅಡೆ ತಡೆ ಸಾಧನೆದ ಚಾವಡಿಡು ಉಂತಿನೆಟ್ಟ ಮಾತ್ರ ಅಂಚಾದು ಸಾಧನೆ ಮನ್ಪೋಡೊಂದು ಪಿದಡಿನಕ್ಲೆಗ್ ಬೆರಿಬಲ ಕೊರ್ಕ.